ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲರ್ ಮಾತೆಲ್ಲ ನಿಕುಲು ತೂವೊಂದುಲ್ಲರ್ ಭಾಗೀರಥಿ ಕನ್ನಡ ಲಾಸ್ ಪ್ರಿನ್ಸಿಯನ್ ಷಷ್ಠಿಗೆ ಪೋವೊಂದುಲ್ಲೆ ಎನ್ನ ಊರುದ ಅಂಚ ಇಂದು ವ್ಲಾಗ್ ಲೇಟ್ ಆದ್ ನಿಕ್ಲೆಗ್ ತಿಕ್ಕಿನಿ ದಾನೆ ಪಂಡ ಬ್ಯುಸಿಲ ಇತ್ತೆ ಎಂಕ್ ಪಂಡ ವಾಯ್ಸ್ ಕೊರೊಡಾಯಿತ್ತ್ಂಡ್ ಐಕೋಸ್ಕರ ಬೊಕ್ಕ ಬ್ಯುಸಿ ಆಯಿನೆಡ್ದ್ ಬೊಕ್ಕ ಯಾನ್ ಫ್ರೆಂಡ್ಸ್ ರಾಯಿ ಟೆಂಪಲ್ ಎಂಕುಲು ಒಂಜಿ ದೇವಸ್ಥಾನ ಬತ್ತೈತೆ. ಎಂಕ್ಲೆ ಕೂಡ ಒಂಜಿ ದೇವಸ್ಥಾನ ಪೋರೆನ ಒಂದು ಬದಿನಾಡಿ ಇಂದು ಭಜನೆ ಅವನುಂಡು ಅಲ್ಪ. ಎಂಕ್ ಬೊಕ್ಕ ಅಲ್ಪ ಬತ್ತುದು ಶೀತ ಆವರೆ ಸುರು ಆಂಡ್. ವಾಯ್ಸ್ ಆತ್ ಕ್ಲಿಯರ್ ಇಜ್ಜಾಂಡ್. ಅಂಚ ಎಂಕ್ ವಾಯ್ಸ್ ಕೊರಿಯರ್ಲ ಮಸ್ತ್ ಬಂಗ ಆವೊಂದಿತ್ತುಂಡು. ಅಂಚ ಯಾನ್ ವೀಡಿಯೋಸ್ ಪಾಡ್ದ್ ಇಜ್ಜಾಂಡ್. ಫಸ್ಟ್ ಪೋಯಿನ ಟೆಂಪಲ್ ಎಂಕುಲು ಬದಿನಾಡಿ ಪಂಡುದು. ಐದೊಕ ಎಂಕುಲು ರಾಯಿ ಟೆಂಪಲ್ ಪೋಯ. ಪಂಡ ಈ ಟೆಂಪಲ್ಗ್ ಯಾನ್ ಫಸ್ಟ್ ಟೈಮ್ ಪೋಪುನೆ. ಪಂಡ ಯಾನ್ ಮದಿಮೆ ಆಯಿನೆಡ್ದ್ ಆಯಿನ ಟೆಂಪಲ್ ಉಂದು. ಐದುಂಬು ಇಲ್ಲೆ ಆದಿತ್ತುಂಡುಗೆ ಎಂಕುಲು ಇಡೆಗ್ ಪೂರ ಪೋವೊಂದು ಇಜ್ಜಾಂಡ್. ಎಂಕುಲೆ ಎನನ್ ಲೆತೊಂದು ಪೋತೊಲ್ನ ಇಜ್ಜಿ ಅಂಚ. ಬೊಕ್ಕ ಈ ವರ್ಷ ಪಂಡ ಫಸ್ಟ್ ಟೈಮ್ ಪಂಡುದು ಮುಲ್ಪ ಗೌಜಿ ಮಸ್ತ್ ಗೌಜಿ ಷಷ್ಠಿ ಪೂಜೆ ಆವೊಂದಿತ್ತುಂಡು. ಅಂಚ ಎಂಕುಲು ಅಡೆಗ್ ಪೋದು ಐದೊಕ ಎಂಕ್ಲಡ ಊರ್ದ ದೇವಸ್ಥಾನಗ್ ಮುಲ್ಪ ಅಲ್ಪರ್ದ್ ಎಂಕುಲು ಪಿದಡಿಯ. ಎಂಕುಲು ಇಂಚಿರ್ದ್ ಪೋದನಗ ಅಂಚಿರ್ದ್ ಮಾತೆಲ್ಲ ಮಾಮನ ಜೋಕುಲ್ಲ ಬೊಕ್ಕ ಮಾಮಿ ಪೂರ ಬತ್ತಿತ್ತೆರ್. ತುಳಸಿ ಗಂಚು ಪೂರ ಬತ್ತಿತ್ತೆರ್. ಅಂಚ ಮಾತೆಲ್ಲ ಸೇರ್ದ್ ಮುಲ್ಪ ಎಂಕುಲು ದರ್ಶನ ಪಾಡೊಂದುಲ್ಲ ದೇವೆರೆಗ್. ಒಂದು ಲೈನ್ ಉಂಡಮ್ಮಲ್ಪ ಬಲೆ ದೇವರನ್ನ ಎದುರು ಬರ್ತದೆ ಆರಾಮ ದೇವರನ್ನ ದೂತ್ ಪೋಲೆ ದೇವರ ದರ್ಶನ ಅನ್ಪಲೆ ಬಲೆ ಎದುರು ಬಲೆ. ಹೆಚ್ಚಿನಕ್ಲೆಗ್ ಎನ್ನ ವೀಡಿಯೋಸ್ ಅರ್ಥ ಆಪುಜಿ ಇಂದ್ ಪನ್ಪರ್. ಪಂಡ ಎನ್ನ ವೀಡಿಯೋಸ್ ಅರ್ಥ ಆಪುಜಿ ಇಂದ್ ಪನಿಯರೆ ಕಾರಣ ಉಂಡು. ದಾಯೆ ಪಂಡ ನಿಕ್ಲ್ನ ತಪ್ಪುಂದುಲ ಪನ್ಪುಜಿ ಎನ್ನ ತಪ್ಪುಂದುಲ ಪನ್ಪುಜಿ. ದಾಯೆ ಗೊತ್ತು ದಾಯೆ ಪಂಡ ಇತ್ತೆ ಯಾನ್ ಪಾಡ್ನ ವೀಡಿಯೋಸ್ ಎಂಕ್ ಡೈಲಿ ವೀಡಿಯೋಸ್ ಮನ್ಪರೆ ಆಪುಜಿ. ಅಂಚ ಯಾನ್ ಕಟ್ ಕಟ್ ಎಂಕ್ ಒಲ್ಪ ಉಂದು ಆಪುಂಡು ಅಪಗ ಯಾನ್ ವೀಡಿಯೋಸ್ ಮನ್ಪುನೆ. ಬೊಕ್ಕ ಲಾಸ್ಟ್ ಗ್ ಯಾನ್ ವಾಯ್ಸ್ ಪಾಡ್ದ್ ಪಾಡ್ನೆ. ಅಂಚ ಕಂಟಿನ್ಯೂಸ್ ಆದ್ ಎಂಕ್ ವೀಡಿಯೋ ಮನ್ಪರೆ ಮಸ್ತ್ ಬಂಗ ಆಪುಂಡು. ಒರ ಒರ ಮರತ್ದ್ ಪೋಪುಂಡು. ಅಂಚ ಆದಿಪ್ಪುನಗ ವೀಡಿಯೋ ಎಂಕ್ ಕಟ್ ಕಟ್ ಆದ್ ಯಾನ್ ಅಲ್ಪ ವಾಯ್ಸ್ ಕೊರ್ದು ಪಾಡುವೆ. ಅಂಚ ನಿಕ್ಲೆಗ್ ಅರ್ಥ ಆಪುಜ ಆದಿಪ್ಪು. ಅಂಚ ಉಂದುಲ ಅಂಚನೆ ಇತ್ತೆ ಮಾತೆರ್ಲ ಎನ್ನಿದಿಪ್ಪರು ಷಷ್ಠಿ ಮುಗಿದು ಸುಮಾರು ದಿನ ಆಂಡ್ ಇತ್ತೆ ವೀಡಿಯೋಸ್ ಬರೊಂದುಂಡು. ಐಕ್ ಕಾರಣ ಯಾನ್ ದುಂಬೆ ಕೊರಿಯೆ. ಅಂಚನೆ ಷಷ್ಠಿದ ಅಲ್ಪ ಎನ್ನ ಮೇಡಮ್ ತಿಕ್ಕಿಯೆರ್ ಎಂಕ್ ಮಸ್ತ್ ಖುಷಿ ಆಂಡ್. ಅರ್ನ ಅಮ್ಮ ಪೂರ ತಿಕ್ಕಿಯೆರ್. ಅಂಚ ಸುಮಾರು ಎಂಡ ಪಾತೆರಿಯೆರ್. ಪಾತೆರ್ದ್ ಸೆಲ್ಫಿ ಅಂಚ ಇಂಚ ಪೂರ ಪಾತೆರ್ದ್ ಎಂಕುಲು ಸುಮಾರು ಪೊರ್ತು ಒಟ್ಟುಗೆನೆ ಪಾತೆರೊಂದಿತ್ತ. ಬೊಕ್ಕ ಮೇಡಮ್ ಅಲ್ಪರ್ದ್ ಪೋಯೆರ್. ಎಂಕುಲು ಬೊಕ್ಕ ಲೇಟ್ ಆದ್ ಪೋದು ಎಂಕ್ಲೆಗ್ ಕುಡೊಂಜಿ ಟೆಂಪಲ್ ಗ್ ಪೋವೊಡಿತ್ತಿನೈರ್ದಾವರ ಎಂಕುಲು ಲೇಟ್ ಆದ್ ಪೋಯ. ಮೇಡಮ್ ಬರ್ಪುಜಿ ಪಂಡೆರ್ ಪಂಡ ನಮ್ಮಗ್ ಮಸ್ತ್ ಹುಷಾರಿಜ್ಜಂಡ್ ಆಂಡಲ ಒಂಜಿ ಗಳಿಗೆ ಪರಕೆ ಪಾಡ್ದ್ ಪೋಯಿ ಪಂಡುದು ಬತ್ತೆರ್ ಇಂದ್ ಪಂಡೆರ್ ಎನ್ನ ಮೇಡಮ್ ಅಂಚ ಅಲ್ಪರ್ದ್ ಬೊಕ ಅಕುಲು ಪಿದಡ್ದ್ ಪೋಯೆರ್ ಅಂಚ ಅಂಚನೆ ಎನ್ನ ಮಗೆ ಒಂಜಿ ಬುಲಿತೊಂದಿತ್ತೆ ಏತ್ ಪೊರ್ತುಲ ಆಯಗ್ ಒಟ್ಟಾರೆ ಅಲ್ಪ ಅಂಗಡಿಡ್ ಗಾಡಿ ಪೂರ ತೋಜುಂಡು ಅಂಚ ಎಂಕುಲು ಬೊಕ್ಕ ದೆಪ್ಪುಗ ಅಂದ್ ಪಂಡಲ ಆಯೆ ಕೇನೊಂದಿಜ್ಜಂಡ್ ಆಯೆನ ಬುಲಿಪುನ ಮುಂದುವರಿಯೊಂದೇ ಇತ್ತುಂಡು ಅಂಚ ಅಂಚನೆ ಈ ಲಾಗ್ ತೂವೊಂದು ಪೋಲೆ ನಿಕುಲು. ಪ್ರದರ್ಶನ ಪೂರ ಆಂಡ್ ಉಲ್ಲ ಮುಲ್ಪ ಮಾತೆಲ್ಲ ಉಂತೋನುಲ್ಲ ಮಾಮಿ ನನ್ನ ಒಂಜಿ ಮಾಮನ ಮಗೆ ಅಲ್ಪ ಹಣ್ಣುಕಾಯಿಗೆ ಲೈನ್ ಉಂತುದೆ ನಾನು ಏತ್ ಪೊರ್ತು ಮುಕ್ಕಿನೊಂದು ಗೊತ್ತುಜಿ ಆತುದುಂಡು ಲೈನ್ ಅಂಚ. ಎಂಕುಲು ರಾಯಿಗೆ ಬತ್ತ ಅಲ್ಪರ್ದು ಮುಲ್ಪ ಜನ ಗೊತ್ತಪ್ಪು ಜಾತ ಉಲಾಯಿ ಉಲ್ಲೇರ ಅಂದ್ ಪೂರ ಅತ ಉಲಾಯಿ ಪೋಪುಜಾ ಮುಲ್ಪನೇನ ಆ ಉಲಾಯಿಗೊನರ ಇಜ್ಜ ಅಂದತ. ಇಂದು ಇತ್ತೆ ರಾಯಿ ದೇವಸ್ಥಾನ ಇಂದು ಎಂಕ್ಲೆಗ್ ಮಸ್ತ್ ಮುಟ್ಟ ಆಪುಂಡು ದೇವಸ್ಥಾನ ನಡತುದುಲ ಪೋಲಿ ಇತ್ತೆ ಗಾಡಿ ಪೂರ ಇತ್ತಿನೆಡ್ದಾವರ ಮಸ್ತ್ ಜನ ಗಾಡಿಡೇ ಬರ್ಪೆರ್ ಅತ್ತಂದೆ ನಡತುದು ಪೋಪುನಕುಲು ಏರ್ಲ ಇಜ್ಜಿ. ಅಂಚಾದ್ ಅಡೆಗ್ ಎತ್ತಿನ ಬೊಕ ಇಂದು ಪೂರ ಎನ್ನ ಮಾಮನ ಮಗಲ್ ಆಯಿನ ಹೆಚ್ಚಿನ ವೀಡಿಯೋಸ್ ಪೂರ ಆಲೇ ಮಂತುನೆ ಯಾನ್ ಮುಲ್ಪ ಕಡಿಮೆ ವೀಡಿಯೋಸ್ ಮಂತುನೆ ಆಲ್ ತಿಕ್ಕಿನೆ ಬೊಕ ಯಾನ್ ಮನ್ಪುವೆ ಅಂದ್ ಪಂಡುದು ಆಲೇ ಎನ್ನ ಮೊಬೈಲ್ ದೆತೊಂದು ಆಲೇ ವೀಡಿಯೋಸ್ ಮಂತೊಂದು ಇತ್ತಲ್. ಎಂಕ್ ಡೈಲಿ ವೀಡಿಯೋಸ್ ಪಾಡೊಡೊಂದು ಆಸೆ ಉಂಡು ಆಂಡ ವೀಡಿಯೋ ಮನ್ಪರೆನೆ ಟೈಮ್ ತಿಕ್ಕುಜಿ ಒಂಜನೆ ಆದ್ ಟೈಮುಲ ತಿಕ್ಕುಜಿ ಐತ ಇಡೆಟ್ ಮಸ್ತ್ ಬೇಲೆ ಇಪ್ಪುನಗ ಬಂಗ ಆಪುಂಡು ಮೊಬೈಲ್ ಪತ್ತೊಂದು ಬೊಕ ಏರೋ ಒರಿ ಪನ್ಪೆರ್ ಇಂದ್ ಅತ್ತ್ ಆಂಡಲ ಪನ್ಪುನಕುಲು ಪನೊಂದೇ ಇಪ್ಪುವೆರ್ ಅವೆಲ್ಲ ತೋನೊಡು ಆಂಡ ಬಿಸಿ ಇಪ್ಪುನೆರ್ದಾವರ ಎಂಕ್ ವೀಡಿಯೋಸ್ ಪೂರ ಮನ್ಪರೆ ಬಂಗ ಆಪುಂಡು. ಅಂಚನೆ ಅಲ್ಪರ್ದ್ ಎಂಕುಲು ಸಂತೆ ತಿರ್ಗರೆ ಪೋಯ ಬೊಕ ಲಾಸ್ಟ್ ಪೂರ ವನಸ್ ಅವು ಇಂದು ಪೂರ ಆದ್ ಸಂತೆ ತಿರ್ಗರೆ ಪೋತೆ ಪೋಯ ಪೋಯಿನೆಟ್ ಒಂಜಿ ರಡ್ಡ್ ಬಗೆತ ದಾನ್ನ ದೆತೊಂದ ಅಲ್ಪ ಪೋದು ಮಸ್ತ್ ದಾಲ ದೆತೊನೆರೆ ಪೋಯಿಜಿ ಪಂಡ ಈ ನಮ್ಮ ಈ ಊರುಡ್ದು ಅಲ್ಪ ಮಸ್ತ್ ರೇಟ್ ಪನ್ಪೆರ್ ಒಂಜೊಂಜಿ ಇತ್ತಿತ್ತೆಲ್ಯ ವಿಷಯಗಳ ಮಸ್ತ್ ರೇಟ್ ಪನ್ಪೆರ್ ಅಂಚ ದಾಲ ದೆಪ್ಪರೆ ಪೋಯಿಜಿ ತರಕಾರಿ ಕಟ್ಟ ಪನ್ಪುನ ಒಂಜಿ ಅಲ್ಪ ದೆತ್ತೆ ಬೊಕ ಒಂಜಿ ಕುಂಕುಮ ಪಾಡ್ಯೆರೆ ಒಂಜಿ ದೆತ್ತುನೆ ಆತೆ ಬೇತೆ ದಾಲ ದೆಪ್ಪರೆ ಪೋಯಿಜಿ ಬೊಕ ಮಾಮಿನಕುಲು ದಾಯ್ತನೋ ದೆತ್ತೆರ್ ಎಂಕ್ ದಾಯ್ತ ದೆತ್ತೆರ್ ಅಂದ್ ಗೊತ್ತಾಯಿಜಿ ಅಂಚ ಐರ್ದೊಕ ಎಂಕುಲು ಆರಾಮ್ಸೆ ಐಸ್ ಕ್ರೀಮ್ ಪೂರ ತಿನೊಂದು ಜಾಲಿ ಮಂತೊಂದು ಐಟೆರ್ದ್ ಎಂಕುಲು ಬೊಕ ಇಲ್ಲಡೆ ಪಿದಡಿ ಅಲ್ಪರ್ದ್. ಷಷ್ಠಿ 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 ಮುಗಿದು ಇಲ್ಲಡೆ ಪೋಂದಿಲ್ಲ ಗಮ್ಮತ್ತೆ ತೊಂದರೆ. ಷಷ್ಠಿದ ಜೋಲ ಬೆಚ್ಚ ಬೆಚ್ಚ ಉಂಡು ನಡೀತದೆ. ಮಲ್ಲಾಮ ನಡಿ ಪೋಂದಿಲ್ಲ. ಎಲ್ಲಿ ಅಮ್ಮನ ಅಲ್ಪ ಡ್ರೆಸ್ ಪೂರ ಮಾತದು ಮಲ್ಲಾಮ ನಡಿ ಬಿದ್ದಡಿ. ಈ ದಿನ ನೆರಿಯರ ಸುರ ಅಡ್ಪಿ ದಿನೇಸಿ ಒಡೆಯಾರು ಒಡೆ ಬಾಯಾರು ಅಂತ ಅವ ಈ ಶಾಕು ಮಾರ್ಕೊಡು ಗೊಬ್ಬರ ಶುರು ಅಂತಾನೆ. ಅಂಚಾರೆ ಬಿಡ ಪೋದು ಪಾತೆ ದೊರಕ ಅಂತ ಮನಾಲ್ ಪಡ್ದು ವಿದ್ಯಾನ ಇಲ್ಲಡೆ ಅತ್ತೆ ಬಚ್ಚಿದ್ದು ಸೈತಿ ಪೋಂಡು ಮಾಮಿನ ಪೂರ ಒಂದಿ. ಆ ಕೆತ್ತಿ ಊರದ ಕೆತ್ತಿದ ಆಮ್ಲೆಟ್ ಮಂತೊಂದುಲ್ಲೆ ಅಜ್ಜಿ ಪಲ್ಲೆ ಬಾಬೆ ಕಾತೊಂದುಲ್ಲೆ ಆಮ್ಲೆಟ್ಗೆ ಪಲ್ಲೆ ಅಜ್ಜಿನ. ಆ ಎಲ್ಲ ಗಮ್ಮತ್ತುಂಡು ಐಕಿನಿ ಆಮ್ಲೆಟ್ ಏ ಪಲ್ಲೆ ಊರದ ಕೆತ್ತಿದ ಆಮ್ಲೆಟ್ ತಿನಿಯರಣಿ ಒಂಜಿ ಟೇಸ್ಟ್. ಅಂಗಡಿದ ಕೆತ್ತಿಲ ಅಂಗಡಿದ ಕೆತ್ತಿನ ಊರ್ದ ಕೆತ್ತಿದ ಲೆಕ್ಕ ಮಲ್ಪರೆ ಆಪುಂಡು ಗೊತ್ತುಂಡ? ಅಂಗಡಿದ ಕೆತ್ತಿನ ಊರ್ದ ಕೆತ್ತಿದ ಲೆಕ್ಕ ಮಲ್ಪರೆ ಆಪುಂಡು ಎಂಚ ಬಣ್ಣ ಕೆತ್ತಿನ ಬೈಪನಗುಂಡತ ನೀರಿಲ್ದ ಚೋಲಿ ಬಾರ್ದು ಬೈಪೌಡು. ಅಪಗ ನಿಕ್ ಇಂದು ಊರ್ದ ಕೆತ್ತಿದ ಲೆಕ್ಕನೆ ತೋಜುಂಡು ಬರ್ಪುಂಡು ಐತ ಕಲ್ಲರ್ ಪುರ. ಇಂಚ ತೊಲೆ. ಹಾ ಕೆತ್ತಿ ಬಾಬೆನ ಕೆತ್ತಿ ಎನ್ನ ಮಗಕ್ಕೆ ಬಾರಿ ಖುಷಿ. ಎಂಕ್ಲೆ ಪೂರ ಬಚ್ಚಿಂಡು ಷಷ್ಠಿಗೆ ಪೋದು ಬರ್ತದೆ. ಅಂಚ ಮಾಮಿ ದಾಯ್ತ ಬೋಡನೆಗ ಕೆತ್ತಿ ಬೊಕ್ಕ ನೆತ್ತ ಕಂಡೆದ ಕಚ್ಪುಂಡಿಗೆ ಎಂಚಿನಿ. ಅಂಚ ಇನಿ ಕೋರಿ ಪೂರ ಮನ್ಪರೆ ಬೋಡ್ಚಿ ಇಂದು ಐಕೋಸ್ಕರ ಕೆತ್ತಿ ಯಾರು ಉಂಟು. ಅಂಚ ಕೆತ್ತಿ ಆಮ್ಲೆಟ್ ಅನ್ಪರೆ ಸುವರ್ಣ ಗೆಡ್ಡೆ ಎಂಚಿನಿ ಸುವರ್ಣ ಗೆಡ್ಡೆ. ಹಾ ಸುವರ್ಣ ಗೆಡ್ಡೆ ಕಚ್ಪುಂಡುಗೆ. ಅಂಚ ಐತೊಟ್ಟಿಗೆ ಒಂಜಿ ಕಾಂಬಿನೇಷನ್ ಇಪ್ಪಡಂದು ಪಂಡ ಯಾನ್ ಮಾಮಿಡ ಓಲು ಉಂತುನುಂದೆ ಎಂಕ್ ಪಂತಜಿ. ಈ ನಾಲಿಲ್ಲಡ್ ಓಲು ಉಂತುನುಂದೆ ಎಂಕ್ಲೆಗೆ ತಟಪಟ ಆತನ ಕತ್ತಲನಾಗ ಬರ್ಪಂದ ಅಂಡ. ಅಂಚ ಸೀದಾ ಬರ್ತನೆ ಈ ದಿನ ಬತ್ತನೆ ಮಾಮಿ ಎಲ್ಲಿಯ ಮಾಮಿ ನಡೆ ಸೀದಾ ಬರ್ತನೆ. ಅಂಚ ಎಲ್ಲೆ ಬುಕ್ಕ ಅಲ್ಪ ಗಮ್ಮತ್ತಿತ್ತನ. ಅಂಚ ಮುಲ್ಪ ಬತ್ತದ ಕುಳ್ಳುಗ ಅಂದು ಬರ್ತದೆ. ಆಯ್ನ ಕೆತ್ತಿ ತೋಚ್ಪವನೇ ಮುಗಿತಿಜಿ.